ದಾದ ಮರ ಬಾಜನ ಪೂರ ಪ್ಯಾಕ್ ಅಂತಂತುಳ್ಳರು ಒಂಜಿ ಲಡಾಯಿಗ್ ಇಂಚನ ಒಂಜಿ ಇನ್ನ ಒಂಜಿ ಎಲ್ಲ ಲಡಾಯಿಗ್ ಇಂಚ ಇಲ್ಲಿ ಬಿಡ್ತು ಪೋಪಾರ ಐಕುಲು 6 ಗಂಟೆಗೆ ಏನು ಓಪನ್ ಇತ್ತು ಕಡೆಗೆ ಹೋಗುವ ಒಂದು ಓಪನ್ ಇತ್ತು ನಾವು ಮಲ್ಪಾಯಿ ಅವ ಎಕ್ಕಲದಿಂದ ಲಾವಣ್ಯ ಎಂಕುಲ್ಪುರ ಗಿಫ್ಟ್ ಕೊರಿಯರತ್ತ ಎಂಕುಲ್ದಾಗ ಗಿಫ್ಟ್ ಎಂಕುಲು ಕೇಕ್ ಖರ್ಚು ಕೂಡ ಗಿಫ್ಟ್ ಅಲ್ಲೇ ಏಕಲ್ಲ ಬರ್ಡೇ ಬಾಯ್ ಹ್ಯಾಪಿ ಬರ್ಡೇ ಟು ಯು ಹ್ಯಾಪಿ ಬರ್ಡೇ ಟು ಯು ಹ್ಯಾಪಿ ಬರ್ಡೇ ಟು ಯು ಐಟಮ್ಸ್ ಪೂರ ಐಟಮ್ ಗೆತ್ತೊಣ್ಣ ಬಾಜನ ಪರ್ಚೇಸ್ ಮಾಡ್ತೀನಿ ಪಣ ಐಟಮ್ ಪನ್ನಡ ಐಟಮ್ ಪಂಡ ಜಾದು ಐಟಮ್ ಪಂಡ ಬೇತೆ ಐಟಮ್ ಹಾಕೋಣ ದಾದೆ ಉಂದು ಪೂರ ಊರು ಬಿಟ್ಟು ಹೋಗ್ಬಾರ ದಾದೆ ಮರ ಬಾಜನ ಪೂರ ಪ್ಯಾಕ್ ಅಂತಂತುಳ್ಳರು ಒಂಜಿ ಲಡಾಯಿಗ್ ಇಂಚನ ಒಂಜಿ ಇನ್ನ ಒಂಜಿ ಎಲ್ಲ ಲಡಾಯಿಗ್ ಇಂಚ ಇಲ್ಲಿ ಬಿಡ್ತು ಪೋಪಾರ ಐಕುಲು ವಿನ್ನ ಈಲ ಪೋಪನ ವಿನ್ನ ಅಂದ ಒಡ್ಡೆಗಿ ಒಡ್ಡೆಗಿ ಚೆರಿ ಈ ಬೋರ್ಚಿ ಬಲ್ಲ ಚೆರಿ ಇಂಚ ಮಲ್ಪರೆ ಬಲ್ಲಿ ಅವ ಕುಕ್ಕರ್ ಎಂಕ್ ಬೋರ್ಡು ಒಡೆಗ್ ನಿಕ್ಕುಲು ಪತ್ತೊಂ ಪೋಪುನ ತೂಲೆ ಪ್ಯಾನ್ ಪೂರ ಪೋಂತು ಅತ್ತ ಮಾರೆ ಒಂಜಿ ಎಲ್ಲ ಲಡ್ಡಾಯಿಗ್ ಇಂಚ ಅಂತಂಡ ಇಂಚ ಮಲ್ತಂಡ ಇಂಚ ಈ ಹೊತ್ತಿಯ ಕುಲ್ಲು ಇಟ್ಮಲ್ಲ ಇಲ್ಲ ಎಂದು ಪೋಪ ನಿಜ ನಿಕ್ಕುಲು ಬೋರ್ಡು ಎಂಕುಲು ಬೋರ್ಡು ಏ ಬೊರ್ಚಿ ಬುಡ್ಲೆ ಬೊರ್ಚಿ ಏನೇ ಮಂಗೆ ಆಯರ ಫ್ರೆಂಡ್ಸ್ ಅಕುಲಂಚ ಇಲ್ಲು ಬಿಡ್ತು ಪೋಪುನ ಜನಕುಲತ್ ಇಲ್ಲು ಬಿಡ್ತು ಪೋಪುನ ಪಂಡ ಏನೇ ಪೋಡು ಎಂಕ್ ದಾದ ಬೇತ ಇಲ್ಲಿ ಇಜ್ಜ ಯಾನೆ ಒಂದು ಎಂಕ್ ಒಂದೊಂಜಿ ಇಲ್ಲತ್ ಎಂಕಲ್ನ ಪೂರ ಎನ್ನ ಅಭಿಮಾನಿಲು ಉಲ್ಲೇರು ಅವಳು ಅಕಲ್ನ ಪೂರ ಇಲ್ಲುಂಡು ಲೆಪ್ಪುವೇರೆ ನನ್ನ ಲೆಪ್ಪುವೇರು ಒಂಜಿ ದಿನ ಪಾಡುವೇರು ಅನಸು ನನ್ನೊಂಜಿ ದಿನ ಕೂಡ ಅಭಿಮಾನಿ ಇಲ್ಲ ಸೊ ಫ್ರೆಂಡ್ಸ್ ಹರೇ ರಾಮ ಹರೇ ಕೃಷ್ಣ ವಿಷಯದ ಗೊತ್ತಿಲ್ಲ ಎಂಕಲ್ಲ ರಾಶಿ ಭಾಜನ ಉಂಡು ಏತ್ ಬಂಡ 500 ಜನತ ಕ್ಯಾಟ್ರಿಂಗ್ ಮಲ್ಪುನತ್ ಭಾಜನ ಉಂಡು ಬಂಡ ಎನ್ನ ಪಪ್ಪದೊಂಬ ಕ್ಯಾಟ್ರಿಂಗ್ ಮಲ್ತೊಂದಿತ್ತಿರತ್ತೆ 500 ಜನತ ಕ್ಯಾಟ್ರಿಂಗ್ ಇಲ್ಲಾಡ್ ಮಲ್ತೊಂದಿತ್ತೀರ ಅಂಚ ಭಾಜನ ಬೋಡಾಯನತ್ತುಂಡು ಆಂಡ ಮೇರ್ನ ದಿನಾಲ ಎಂಕೊಂಜಿ ರಾಮಾಯಣ ದಾದ ಪಂಡ ಇಲ್ಲಡ್ ನೊಪ್ಪು ಮಲ್ಪರೆ ಅವಡ್ ಕೈಟ್ ಮಲ್ಪರೆ ಎಲ್ಲೆಲ್ಲೆ ಭಾಜನ ಎಂಕಲ್ಲಿ 3 ಜನಕ್ಕೆ ಎಲ್ಲೆಲ್ಲೆ ಭಾಜನ ಇತ್ತು ಮಲ್ಲ ಕಟಾರ ತೋಪು ಪೂರ ರಾಸಿ ಉಂಡು ಇಲ್ಲಡ್ ಅಂಚೈತೆ ದಾದ ಇತ್ತೆ ಎಂಕುಲ್ ದಾದ ಪಂಡ ಎಂಕುಲ್ ಇತ್ತೆ ಪಡುವಿದ್ರೆ ಪೇಂಟೇ ಪೋಂದುಲ್ಲ ದಾದ ಪಂಡ ಎಂಕುಲ್ ಬಾಜನನ್ ಪೂರ ಒಂಜಿ ಮಾರ್ರೆ ಪೋಂದುಲ್ಲ ಬಾಜನ ರಾಶಿ ಉಂದಿಲ್ಲ ಮಾರ್ದ್ ಪಂಡ ಕೆಲವೊಂಜಿ ಯೂಸ್ ಆಪುಜ್ಜಿ ಅತ್ತ ಅವು ಪೂರ ಉಂಡು ನಾನು ಅದ ಕೃಷ್ಣ ಕೊರ್ಪೇನ್ ಕೊರ್ಚಿ ವಿಷಯದಾದ ಪಂಡ ದೀಪಾವಳಿ ಆಫರ್ ಅವೊಂದುಂಡು ಓಲ್ ಪಂಡ ಉದಯ ಕಿಚನ್ ಸೊ ಎಂಕುಲು ದಾದ ಪಂಡ ಎಂಕಲ್ ಎತ್ತಿನ ಬಾಜನನ್ ಪೂರ ಪತ್ತೊಂದು ಉದಯ ಕಿಚನ್ಗ್ ಪೋಂದುಲ್ಲ ಅವಳು ಬಾಜನ ಕೊಡ್ತು ಐಕ್ ಅಕ್ಕಲು ಒಂಜಿ 20% 30% ಅವೇನ್ ಪತ್ತುವೇರ ಐಕ್ ಸೊ ಅವು ಕೊಡ್ತು ಒಂಜಿ ಬೇತೆ ಬಾಜನ ಗೆತ್ತೊಂಗ ಬಂದು ಪೋಂದುಲ್ಲ ಸೊ ನಿಕುಲ್ಲ ಬಲ್ಲಿ ಅವಳು ಎಂಚೆಪ್ಪುಂಟೂಲೆ ಬೊಕ ನಿಕಲ್ ನಿಲ್ಲಾಡ್ಲ ಹೊಟ್ಟೆ ಹತ್ತಿನ ಬಾಜನ ವಾ ಕಂಡೀಷನ್ ಪಡ್ ಬಾಜನ ಅಕುಲ್ ಗೆತ್ತೊಂಬೆ ರಿಪ್ಲೇಸ್ಮೆಂಟ್ ಕೊಡ್ತೇರ್ ನಿಕಲಿಗ್ ಸೊ ಇನ್ ಎಂಕಲ್ನ ಒಂಜಿ ಎಕ್ಸ್ಪೀರಿಯನ್ಸ್ ಇನ್ ಎಂಚೆಪ್ಪುಂಡು ಬಂದು ತೂಕ ನಿಕುಲ್ಲ ತೂಲೆ ಬೊಕ ಎಲ್ಲೆ ನಿಕುಲ್ಲ ಪೋಲೆ ದಾದ ಒಂದು ಪೂರ ಕೊಡ್ತು ದಾದ ಪತ್ತೊಂಬರ್ಪ ಪಂಡ ತೂಲೆ ಏನು ಮಸ್ತ್ ಎಕ್ಸೈಟೆಡ್ ಅದೊಳ್ಳೆ ಮೇಕಪ್ ಕಿಟ್ ಇತ್ತೆ ಎಂಕ್ ಮೇಕಪ್ ಅವಡ್ ಡ್ರೆಸ್ ಅವಡ್ ಅವು ಪೂರ ಇಂಟ್ರೆಸ್ಟ್ ಇಜ್ಜಿ ಇತ್ತೆ ಕಿಚನ್ ದಾದ ಪೊಸತ್ತು ಬರ್ಕೊಂಡತ್ತ ಅವೇ ಇಂಟ್ರೆಸ್ಟ್ ಎಂಕ್ ಹೋಯಿ ಬಾಜನ ಅಡ್ಜಸ್ಟ್ ಆಪುಜ್ಜ ಸ್ಕಿಟ್ಟಿಡ್
ವಿಷಯದಾದ ಬಂಡ ಎಂಕಲ್ನ ಕಾರ್ ಪೋರ್ಚುಡಿನಿ ದಾದಾತನ್ ಬಂಡ ಎನ್ನ ಮಂಡೆ ಮಾತ್ರ ಉಂಡು ಜೀವನೇ ಇಪ್ಪಂದಿಲ ಕಾದು ಪೋತುಂಡು ದಾದಾತನ್ ಬಂಡ 10 ದಿನ ಅಂಡ್ ಇಲ್ಲಾಡ್ ಕಾರ್ ಇಪ್ಪಂದ ಪಂಡ ದಾದಾಂಡು ಕಾರ್ ಒಂಚೂರು ಹಾಲಾತನ ಅಂಚ 10 ದಿನ ಉಂಡು ಸರ್ವಿಸ್ ಸೆಂಟರ್ ಉಂಡು ಶೋರೂಮ್ ಉಂಡು ಎಲ್ಲೇ ಬರ್ಪುಂಡ್ಗೆ ಅಂಚ ದಾದ ಬಂಡ ಎಂಕು ಎನ್ನ ಬುಡೇದಿ ಒಂಚಿಲ ಪೋಂಡಲ್ಲ ಎಂಕಾದ್ ಬೇಜಾರಪ್ಪ ಎಂಕ್ ಇಲ್ಲಾಡ್ ಪಿದೈ ಬನ್ನಗಯ್ಯೋ ಇಲ್ಲು ಪೂರ ಖಾಲಿ ಖಾಲಿ ಬಂದು ತೋಜು ಅಂದೆ ಇಲ್ಲದು ಏನು ಎತ್ತ ಇಲ್ಲದ ಪಿದ್ದಿ ಎತ್ತ ಇಪ್ಪಂದಿನ ಕಾರ್ ಸ್ಕೂಟಿ ಡೇ ಅಡ್ಜಸ್ಟ್ ಮಾಡ್ಕೊಂಡು ಇತ್ತೆ ಸ್ಕೂಟಿ ಬಿಡ್ರೆ ಏನಾ ಒಂದು ಪೂರ ಪತ್ತೊಂತು ಯಾವತ್ತ ಆಪುಣತ್ತ ಆಯ್ಚಿಟ ಒಂಜಿ ಗೋಣಿನ ಅಂಚಿ ದಕ್ಕದ ಬಲ ನಿಂಕುಲು ಬೈಕ್ ಬರ್ಪಾರತ್ತ ಬೈಕ್ ದಕ್ಕುವೆ ಪೊಯ್ ಪೋಯ್ Puy, tetun puy. Nikul paron le. Puy. Pega, bal play. Pega, sel mugipun. ಪೂರ ಮತ್ತೊಂದು ಪಾತ್ರ ಪೂರ ಏತ್ ಬಾಜನ ಪೂರ ಏತ್ ವೆಯ್ಟ್ ಉಂಡು ಪೂ ಅಂತುಲ್ಲೆ ಒಂದು ಏತ್ ಇರ್ತದೆ ಒಂದು ಏತ್ ರೆಡ್ ಲೀಟರ್ ತಪ್ಪಲೆ ಉಂಟು ಸ್ಕೂಟಿದು మళ్ళా చూడండి రెడ్ లీటర్ ನನ್ನ ಒಂದೊಂದು ಗೊತ್ತಂಡ ಒಂದು ಪ್ಯಾನ್ ಎಲ್ಲಿ ಹಾಪುಣತ್ತ ಚೂರು ಮಲ್ಲ కొంచెం కుక్కర్ 15% సార్ 966 అండి 2009 ये तांडे मस्त छप्पे छप्पे उल्लेरू
ಇಲ್ಲ ಚಾಕ್ಲೇಟ್ ಎಂಕುಲು ಉದಯ ಕಿಚನ್ ಗೆ ಪೋತ್ ಪಾರ್ಸಲ್ ಪೂರ ಪಾರ್ಸಲ್ ಅತ್ತು ಸಾರಿ ಐಟಮ್ಸ್ ಪೂರ ಐಟಮ್ ಗೆತ್ತೊಣ್ಣ ಬಾಜನ ಪರ್ಚೇಸ್ ಮಾಡ್ತೀನಿ ಪಣ ಐಟಮ್ ಪನ್ನಡ ಐಟಮ್ ಪಂಡ ಜಾದು ಐಟಮ್ ಪಂಡ ಬೇತೆ ಐಟಮ್ ಹಾಕೋಣ ಬಾಜನ ಪೂರ ಗೆತ್ತೊಣ್ಣ ಉಂಡತೆ ಅವು ಪೂರ ಸ್ಕೂಟಿಡೆ ಉಂಡು ನನ್ನಲ್ಲ ಓಪನ್ ಮಲ್ತಿಜ್ಜಿ ನನ್ನಲ್ಲ ಅವೇನು ದೈದುಜಿ ದಯಪಣ್ಣ ಇಲ್ಲ ಬೈದುಜ ಅಂದು ನಮ್ಮ ಇಲ್ಲಗ್ ಬೈದುಜ ನಮ್ಮ ಇಲ್ಲಗ ಬೈದುಜ ನಮ್ಮ ಅಕುಲ್ನ ಚಿಕ್ಕನ ಇಲ್ಲಗ ಬೈದ ಅಕುಲ್ನ ಎನ್ನ ಮಾಮನ ಇಲ್ಲಗ ನಿಕುಲ್ನ ಚಿಕ್ಕ ಇಂಕ ಮಾಮ ಅತ್ತೆ ಹಾ ಸೊ ವಿನಿಶ್ ದಾದಿ ಸ್ಪೆಷಲ್ ಉಂಡು ವಿನಿಶ್ ಗಟ್ಟಿಯನ್ನು ವಿನಿಶ್ ಐಕೆ ಎಕ್ಸ್ಪರ್ಟ್ ಉತ್ತರ ಕೊರಡ್ರಿಗೆ ಆಯೆ ಮೂಲು ಪಂದತ್ತು ಆಯೆ ಒಂದು ಫಂಕ್ಷನ್ ಓಲೆ ಇಪ್ಪಡ ಆಯ್ಲೆ ಇಜ್ಜಿಡಲ ಪೋಪೆ ಆಯ್ ಅಂಚಪುರ ಏನು ವಿನಿಶ್ನ ಪಾರ್ಟಿ ಅಂಚಪುರ ಅರ್ಧದ ಹೆಸರು ಏನ್ ಪನ್ಪೆ ಸೊ ಎಂಕುಲಿನಿ ಬೈದ ಎನ್ನ ಚಿಕ್ಕಪ್ಪನಿಲ್ಲ ಎನ್ನ ಚಿಕ್ಕಪ್ಪನಿಲ್ಲ ದಾಯ ಬೈದ ಪಂಡ ಇನಿ ಎನ್ನ ಚಿಕ್ಕಪ್ಪನ ಹ್ಯಾಪಿ ಬರ್ಡೇ ಅಂಚ ಹ್ಯಾಪಿ ಬರ್ಡೇ ವಿಶ್ ಮಲ್ಪರೆ ಬೈದ ಅಂಚೆನೆ ಇನಿಗೆ ಕೇಕ್ ಮೂರ್ರೆ ಉಂಡಿಗೆ ಅಂಚ ಇತ್ತೆ ಕೇಕ್ ತುಂಡು ಮಲ್ಪರೆ ಉಂಡು ಬೊಕ ತಿನ್ರೆ ಉಂಡು ಅಂಚ ಲೈದೇರು ಅಂಚ ಎಂಕುಲ್ ಪೂರ ಸಹ ಕುಟುಂಬಸ್ಥರು ಬೈದ ಆಯ್ತು ಲೈದೇರತ್ತೆ ಸೊ ಅಂಚ ಚಿಕ್ಕಿ ಏನ್ ಕೋಪೆ ಅಂಚಂಡ ಅಂಚ ನಮ್ಮನ್ನು ಒಳ್ಳೆತದ್ನೇ ತಡ ಪೇಂಟೆಡ್ ಸೀದ ಗುಳು ಗುಳು ಪಂಟು ಮೂಳೆ ಬತ್ತ ಅತ್ತ ನಿಗುಲ ಏನನ್ನೆಲ್ಲ ಇಜ್ಜರತ್ತ ಸತ್ಯ ಬನ್ನಿ ಉಂಬಳೆ ಒಳ್ಳೆದಾರ ಉಂಬಳೆ ತಿಂಡ್ರೆಗೆ ಬತ್ನ ಅದ ಎಂಕ್ ಮಾತ್ರ ಎಂಗ್ ಗೊತ್ತಿಚ್ಚಿ ಅಕುಲು ಕಾಲ್ ಅಂತದ ಪಂಡೆರು ಸೀದ ಮೂಳು ಬರೋಡುಗರೆ ಬಂಡೆರು ಮೂಳೆ ಬತ್ತೆ ಯಾನ್ ಬೈದೊಡ್ ಇದೇ ಬರ್ತೀನಿ ನಿಕುಲತ್ತ ಒಲೆತದ್ನ ಏನ್ ಪೋಪೆ ಅನ್ಸಂಡ ಬಾಯ್ ಪೋಲೆ ಬಾಯ್ ಅರ್ಜೆಂಟ್ ಸೊ ಎಂಕಲ್ನ ಐತೆ ಆಂಡಲ್ಲ ಎಂಕುಲ್ ಪುರ ಬೈದ ಎಂಕಲ್ಲ ಬರ್ಡೇ ಬಾಯ್ ಬೈಜ್ ಆರ್ ಬಾಪ ಬೇಲೆಡುಲ್ಲೇರು ಆರ್ ದಾಯಪಂಡ ಇನಿ ಆಕ್ಚುಲಿ ಎಂಕಲ್ನ ಬ್ರಹ್ಮಸ್ಥಾನ ತಂಬಿಲ ಉಂಡು ಅಂಚ ಅವಳು ತಂಬಿಲದ ಲೆಕ್ಕೋಡು ಮೂಡೆ ಪೇರ್ ಪೂರ ಉಂಡು ಅವು ಪೂರ ಆರೇ ರೆಡಿ ಮಲ್ಪುನು ಅಂಚ ಆರ್ ಅವಳು ಉಲ್ಲೇರು ಸೊ ಎಂಕುಲು ಮೂಲು ಆರಿತ್ತ ಬರುಡು ಎಂಕಲ್ಲ ಬರ್ಡೇ ಬಾಯ್ ಬರ್ಡೇ ಗರ್ಲ್ ಲಾವಣ್ಯ ಬರ್ಡೇ ಬಾಯ್ನ ಮಗಲ್ ಬರ್ಡೇ ಬಾಯ್ನ ಮಗಲ್ ಲಾವಣ್ಯ ರೆಡ್ ರೌಂಡ್ ದಪ್ಪ ಆಗ್ತಲ್ಲ ಅಂದತ್ತ ಅಲ್ಲ ಏಕಲ್ಲ ಬರ್ಡೇ ಬಾಯ್ ಹ್ಯಾಪಿ ಬರ್ಡೇ ಟು ಯು ಹ್ಯಾಪಿ ಬರ್ಡೇ ಟು ಯು ಹ್ಯಾಪಿ ಬರ್ಡೇ ಟು ಯು ಹ್ಯಾಪಿ ಬರ್ಡೇ ಟು ಯು ಆರು ಪಾಪ ಬರ್ಡೇದ ಖುಷಿಟ್ಟು ಯಾರು ಅಂಚನೆ ಬೈದಿರಾರು ಶಾಲ್ ಪ್ರಮಾಣದ ಅಂಚನೆ ಬೈದಿರು ಪಾಪ ಹ್ಯಾಪಿ ಬರ್ಡೇ ಚಿಕ್ಕ ಬಲೆ ಮಾಮಾತ ಅಂದು ಏನ್ ಚಿಕ್ಕನೆ ಅವಳೆ ಪುನಃ ಬಲೆ ಪೋಯಿ ಉಲೈ ಪೋಯಿ ಏನ ಅಪರೂಪ ಇದ್ದೆ ಎಂಕುಲು ಕೇಕ್ ಖರ್ಚಂ ಕೂಡ ಗಿಫ್ಟ್ ಅದು ಗಿಫ್ಟ್ ಕೊಂಡರ್ತಿಜ್ಜಾರ ಏಬೇ ಏನ್ ಪೋಪೆ ನಾವೀಗ ಉದಯ ಕಿಚನಿಗೆ ಹೋಗಿದ್ದೇವಲ್ಲ ಅಲ್ಲಿದ್ದು ಒಂದು ಪಾತ್ರೆ ಕೊಟ್ಟು ಬರ್ತಿರುತ್ತಲ್ಲ ಕುಳ್ಳೆ
ಫೇಮಸ್ ಅಖಿಲ್ ಭಟ್ರು ಪಡೆದಿದ್ದ ಸುಮಾರು ಜನ ಗೊತ್ತಾಯ್ತು ಅದಕ್ಕೆ ಅಂದ ತೂಪೇರ ಇವೆ ಏನಂಚ ಪೂರ ಕಟ್ಟಿಂಗ್ ಮಲ್ಪುಜಿ 6 ಗಂಟೆಗೆ ಏನು ಓಪನ್ ಇತ್ತು ಕಡೆಗೆ ಹೋಗುವ ಒಂದು ಓಪನ್ ಇತ್ತು ಅವ್ರು ಮಲ್ಪಾಯಿ ಅವು ಎಕ್ಕಲದಿಂದ ಎಲ್ಲ ಲಾಯ್ಕ್ ಆಟಿತ್ತು ಅವ ಲಾಯ್ಕ್ ಆಗ್ತಿದೆ ಎಂತ ಲಾಯ್ಕಿಗೆ ಗೆಡ್ಡೆ ಆಗ್ತಿತ್ತುಂಡು ಒಂದು ಸೈಡ್ ದಾಲ ಇಚ್ಚಿ ಇಲಿ ಕಟ್ಟು ಮಲ್ತ ಎದುರು ಪ್ಲೇನ್ ಹೋಲಿ ಚಿಕ್ಕಿ Happy birthday to you. Happy birthday to you. Happy birthday to you. May the good God bless you. May the good God bless you. May the good God bless you. ಅವು ಡಕ್ಕ ಸೌಂಡ್ ಬರ್ತದೆ ಮಿತ್ತದ ಓಪನ್ ಆಗ್ತದೆ ಇದ್ದೇ ಸರಿ ಇದ್ದೇವೆ ಕೊಳ್ಳೆ ರಿಟರ್ನ್ ಜಾಸ್ತಿ ಕೊಡುತ್ತೆ ಸರಿ ಡುಮ್ಮಿ ಪೋಜೆ ಸಾರಿ ಅವ ಕೊಲ್ಲಿ ಅಪ್ಪ ಗೊತ್ತು ಜಾಸ್ತಿ ಹ್ಯಾಪಿ ಬರ್ತ್ಡೇ ಪತ್ಲೆ ಏನ್ ಗೋಪೆ ಪ್ರಸಾದ ಏ ತಿತ್ತು ಬಾಡೋರ್ಚಿ ಮಾರೆ ಅಲ್ಲಿ ಬುಲ್ಪೋಲ್ ಬೊಕ್ಕ ವೈಶು ಅಕ್ಕುಲ್ ಏರ್ಲೈಜ್ಜೆ ರಡ್ ಲೋಟ್ ಇಂಚಿಗೋರು ಪಾರ್ಕ ಸ್ಪೆಷಲ್ ವಡಪಾವ್ ಬಿಂಡಿ ಎಂಜ ಬಿಂಡಿ ಬಿಂಡಿ ಬೆಂಡೆ ఇంకొంచెం పీసుకొల్లి జోరు పడ పోయి ಬಾಯ್ ಬಾಯ್ ನಾನು ಸತಿ ಬಾಯ್ ಬಾಯ್ ವಿನ್ನ ಬಲ್ಲ ಪಿದಡ್ಗ ಸೊ ನಮ್ಮ
ಕೇಕ್ ವಡಪಾವು ಸಮೋಸ ಜ್ಯೂಸ್ ಪೂರ ಬರ್ತ್ ತಿಂತ್ ಪೂರ ಅಂಡ್ ಮತ್ತೆ ನಮ್ಮ ಪಿದ್ದಾಡ್ಕ ಇಲ್ಲಗ್ ಪೋಯಿ ವಿಶು ಬೇಗ ಪಿದ್ದಾಡ್ತೇರು ಅರೆಗ್ ಇಲ್ಲಗ್ ಪೋತು ಮೀತ್ ಒಂಜಿ ತಂಬಿಲಗ್ ಪೋರೆಗುಂಡು ಅಂಚಾರು ಬೇಗ ಪಿದ್ದಾಡ್ತೇರು ಆತ ಪಕ್ಕ ರೆಡಿ ಆತಾನ ಪ್ರಾಡಕ್ಟ್ ಬರ್ತಂಡ್ ತೂಕ ಒಂದೊಂಜಿ ಬಾಜನ ಒಂದು ಕುಕ್ಕರ್ ದಾದ ಗೊತ್ತುಂಡೆ ಒಂದು ಹಾಫ್ ರೇಟ್ ತಿಕ್ಕದಿನ ಕುಕ್ಕರ್ ನಮ್ಮ 2 ತೊಂತಿತ್ತ ನಮ್ಮ 2 ಕುಕ್ಕರ್ಗೆ ತೊಂತಿತ್ತ ಒಂಜಿ ಎಂಕಲ್ನ ಅಮ್ಮಗ್ ಪಂಡೆ ನಮ್ಮ ಮಾಮಿಗೊಂಜಿ ಕುಕ್ಕರ್ ಪತ್ತಂಪೋರೆಗ್ ಬೊಕ್ಕ ನನೊಂಜಿ ಎಂಕ್ಲೆಗ್ ಪಂಡ ನಮ್ಮಟ ಒಂಜಿ ಕುಕ್ಕರ್ ಇತ್ತಂಡು 2 ಲೀಟರ್ದ ಕುಕ್ಕರ್ ಇತ್ತಂಡು ಅವು ಕುಕ್ಕರ್ ನಮ ಕೊಡ್ತ ಸೊ ನೆಕ್ಕು ಒಂಜಿ ಕುಕ್ಕರ್ಗೆ ಹಾಫ್ ರೇಟ್ ಕೊಡ್ತು 19 ಎಂಕುಲು ಸೊ ಒಂದಕ್ಕೆ ಫುಲ್ ಪ್ರೈಸ್ ಒಂದಕ್ಕೆ ಹಾಫ್ ರೇಟ್ ಕುಕ್ಕರ್ ಓಪನ್ ಮಾಡ್ತದ ತೊಚ್ಪೌಡ 2 ಲೀಟರ್ದು ಒಂಜಿ ಎಲ್ಲಿಯ ಕುಕ್ಕರ್ 2 ಲೀಟರ್ದು ಕುಕ್ಕರ್ ಪ್ರೆಸ್ಟೀಜ್ ಕುಕ್ಕರ್ ಮಲ್ಲ ಕುಕ್ಕರ್ ಉಂಡು ಎಲ್ಲಿ ಇತ್ತಿಜ್ಜಿ ಅಂಚ ಇಂಕೊಂಜಿ ಎಲ್ಲಿಯ ಕುಕ್ಕರ್ ಬೋರ್ಡ್ ಇತ್ತಂಡು ಇಂಕೊಂಜಿ ದೋಸೆ ಮಲ್ಪುನ ಪ್ಯಾನ್ ದೋಸೆ ಚಪಾತಿ ಪೂರ ಹಾಕೊಂಡು ಓಪನ್ ಮಲ್ತು ತೋಚ್ಕಾವೆ ಐರನ್ ಕಾಸ್ಟ್ ತವಾ ಸೊ ನನ್ನರ್ಥ ಬಿತ್ತು ನನ್ನರ್ಥ ಬುಕ್ಕ ಡೈಲಿ ಮಸಾಲೆ ದೋಸೆ ಇಂದೆರಡು ಬಾಜನ ಒಂದೊಂಜಿ ಬಾಜನ ಟೋಟಲ್ ಪ್ರೈಸ್ 4966 ಆತುಂಡು ಐಟ್ ನಮ್ಮ ಆತ ಪೂರ ಬಾಜನ ಪೂರ ಕೊರ್ತು ಐಕ್ ಏತಾತುಂಡು ಗೊತ್ತುಂಡೆ 1056 ಆತುಂಡು ಆ ಪೂರ ಮೈನಸ್ ಮಲ್ತುಂಡ 3000 ಚಿಲ್ಲರೆ ಹಾಕೊಂಡು ಸೊ 3000 ಚಿಲ್ಲರೆ ಕೊಡ್ತು ಇದು ಪೂರ 19 ಇಂಕುಲು ಹಿಂಗೆ ಅಲ್ಲ ಇದು ಟಾಯ ನಿನ್ನ ಟಾಯ ಉಂಡು ಗೋ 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 ಸೊ ಅಂಚ ಇಲ್ಲಗೊಂಜಿ ಕುಕ್ಕರ್ ದೋಸೆ ಮಲ್ಪಿನ ಪ್ಯಾನ್ ದೋಸೆ ಮಲ್ಪಿನ ತವಾ ಬಾಜನ ಪೂರ ಬತ್ತಂಡು ಸೊ ಅಂಚನೆ ಒಂದು ವಿಡಿಯೋನ ಎಂಡ್ ಮಾಡ್ತಂದಿಲ್ಲ ಸೊ ನನ್ನ ನೆಕ್ಸ್ಟ್ ವಿಡಿಯೋ ಸಿಕ್ಕದ ಬೈ ಬಾಯ್.